ಅಜ್ಜನ ಕಲ್ಲುದ ಆಯ ತತ್ತನ್ಲ ಐನ್ ಕುಡೊಂಜಿ ಜಾಗೆಡ್ ಕೊನೊದೀಡ್ದ್ ಆಯಗ್ ಸರಿ ಮಲ್ತೊಂದು ಬತ್ತೆರ್. ಆಂಡಲ ಅಜ್ಜೆ ದಿಟ್ಟಿ ಪಾಡ್ದ್ ಆಯ ತತ್ತನ್ಲ ಐನ್ ಸರಿ ಮಲ್ತೊಂದು ಬತ್ತುದ್ ಯಾನುಲ್ಲೆ ಪನ್ಪುನ ಭರವಸೆನ್ ಕೊರ್ದು ಕುಡ ನಂಬುಲೆಕ ಮಲ್ತೆರ್. ಸುಮಾರ್ ಸಮಯ ಕಾಲಕ್ರಮೇಣ ಒಂಜಿ ಕಲ್ಲುದ ಬರಿಟ್ ಕಲ್ಲ್ ಪಾಡ್ದ್ ಇಲ್ಲದ ಎದುರುಡು ನಂಬೊಂದಿತ್ತೆರ್. ಐನ್ ಅತಿ ಶೀಘ್ರವಾತ್ ಈ ಜಾಗೆಡ್ ಒಂಜಿ ನೆಲೆ ಮಲ್ತುದು ಪೀಠೊಡು ಯಾನ್ ಕುಲ್ಲಪ್ಪೆ ಪನ್ಪುನಾರೆ ಭರವಸೆ ಇತ್ತುಂಡಲ ದಾದನ ಒಂಜಿ ವಿಧಿ ತ ನೆಟ್ಟ್ ಆರ್ ಈ ಲೋಕೊನು ಬುಡ್ದು ದೇವೆರೆ ಪಾದ ಸಂದಿಯೆರ್. ದೇವೆರೆ ಪಾದ ಸಂದುನಂಚಿನ ಪೊರ್ತುಡು ಈ ಜಾಗೆಡ್ ಅಜ್ಜನ ನೆಲೆ ಮಲ್ಪೆರೆ ಅರೆಗ್ ಅಸಾಧ್ಯ ಆದ್ ಪೋಂಡು. ದಾದನ ಅಜ್ಜಗಾರನ ಕೈಡ್ದ್ ದೆತೊನ್ನಂಚಿನ ಯೋಗಲ ಭಾಗ್ಯಲ ಇಜ್ಜಾಂಡ ಪೋಂಡ ಅತ್ತ್ ಒಂಜಿ ದಾದನಲ ತೊಂದರೆ ಆದ್ ಪೋಂಡ ಎಂಚಿನ ಒಂಜಿ ವಿಷಯಡ್ ಅವು ಒರಿದ್ ಪೋಂಡು. ಆಂಡಲ ಆರ್ನ ಮಗೆ ಆಯಿನ್ ನಂಬೊಂದು ಬತ್ತುದು ಮಾತ ದೈವ ದೇವೆರ್ನ ಕೆಲಸೊನು ಮಲ್ತುದು ಮಾತೆರೆಗ್ಲ ಸಹಕಾರ ಕೊರೊಂದು ಬತ್ತುದು ಆ ಅಪ್ಪೆನ ಜೋಮಾದಿ ಸಾನೊಡ್ಲ ಉಂತುದು ಒಂಜಿ ಎದುರುಂತುದು ಕೆಲಸೊನು ಮಲ್ಪಾಯಿನಾರ್. ಅಜ್ಜೆರ್ನಕ್ಲಂತ ಒಟ್ಟಿಗೆ ಇತ್ತುದು ಮಾತ ಸಂಸಾರನ್ ಒಟ್ಟಿಗೆ ಕೂಡ್ಸಾದ್ ಆ ಬೇಲೆನ್ ಮಲ್ಪಾಯಿನಾರ್. ಅಂಚಿತ್ತಿ ಪೊರ್ತುಡು ಎನ್ನ ಅಪ್ಪಲ ಮಲ್ತುನಂಚಿನ ಒಂಜಿ ಸಾದಿನ್ ಯಾನ್ ಸರಿ ಮಲ್ಪೊಡು ಅಜ್ಜನ ಕುಲ್ಲವೊಡು ಪನ್ಪುನ ವಿಷಯೊಡು ನಾಲ್ ಜನಟ ಪಂಡುದ್ ಬಾರಿ ಶೋಕಡಿ ಮಾತ ಪತ್ತ್ ಕೈನ್ ತಟ್ಟಾದ್ ಒಟ್ಟು ಸೇರ್ಸಾದ್ ಈ ಜಾಗೆಡ್ ಅಜ್ಜನ್ ಕುಲ್ಲಾಯೆರ ಪ್ರಯತ್ನ ಮಲ್ತುದು ಒಂಜಿ ಆಯತ ಕಟ್ಟೆನ್ ಮಲ್ತುದು ಅಜ್ಜನ್ ಪೀಠೊಡು ಕುಲ್ಲಾದ್ ಒಂಜಿ ಮಾತ ನೀತಿ ನಿಯಮೊಡು ಸಂತೆರ್ನಕ್ಲೆನ್ ಲೆತೊಂದು ಬತ್ತುದು ಈ ಜಾಗೆಡ್ ಒಂಜಿ ಪೀಠ ನಿರ್ಮಾಣ ಮಲ್ತುದು ಅಜ್ಜನ ಪೊರ್ಲು ಪೊಲಿಕೆಡ್ ಮಾತ ಒಂಜಿ ಹಿರಿಯಾಕಲ್ನ ಒಂಜಿ ಆಶೀರ್ವಾದನ್ ದೆತೊಂದು ಪೂರ್ತಿ ಜನಕಲ್ನ ಸಹಕಾರನ್ ದೆತೊಂದು ಪೊರ್ಲು ಪೊಲಿಕೆಡ್ ಕರಿ ಕಾಲೊಡು ಈ ಜಾಗೆಡ್ ಕುಲ್ಲಾದ್ ನೆಲೆ ಮಲ್ತೆರ್. ನೆಲೆ ಮಲ್ತುದು ಕರಿ ಒಂಜಿ ಪ್ರತಿ ಕಾಲ ಕಾಲೊಗ್ಲ ತಂಬಿಲ ಸೇವೆನ್ ಕೊರುದು ಪ್ರತಿ ತಿಂಗೊಲ್ಲ ಅಗೆಲ್ ತಮ್ಮಾನೊಡು ಕೊರುದು ಊರುಡ್ದು ಬರ್ಪುನಂಚಿನ ಭಕ್ತೆರ್ನ ಕಷ್ಟೊನು ಪೂರ ನಿವಾರಣೆ ಮಲ್ಪೆರೆ ಮುಲ್ಪ ಪ್ರಾರ್ಥನೆ ಮಲ್ತುದು ಗಂಧ ಪ್ರಸಾದ ಕೊರ್ನಲ್ಲು ಆರ್ನ ಪಾತೆರೊಗು ಒಲಿತ ಅಜ್ಜೆ ಬಾರಿ ಶೋಕುಡೆ ಮಾತೆರ್ನ ಕಷ್ಟೊನು ನಿವಾರಣೆ ಮಲ್ತೊಂದು ಬತ್ತೆರ್. ಆನಿಡ್ದ್ ಇನಿಮುಟ್ಟ ಈ ಜಾಗೆಡ್ ಎಡ್ಡೆ ರೀತಿದ ಬೇಲೆಲು ಪೂರ ಆವೊಂದುಂಡು. ಅಜ್ಜನ ಪಂಡುದ್ ಒಂಜಿ ಪ್ರಸಾದ ಕೊರ್ಂಡ ಒವ್ವೇ ರೀತಿದ ತೊಂದರೆ ಇಜ್ಜಂದೆ ಮಾತ ಕಷ್ಟೊಲು ನಿವಾರಣೆ ಆಪುನಂಚಿನ ಒಂಜಿ ಸಂದರ್ಭ ಈ ಜಾಗೆಡ್ ಒದಗದ್ ಬತ್ತ್ಂಡ್. ರಡ್ಡ್ ಮೂಜಿ ನಾಲ್ ಜನ ಇತ್ತಿನಂಚಿನ ಈ ಸಾನ್ನಿಧ್ಯದ ಎದುರು ಇನಿ ಏತ ನೂರಾರು ಜನ ಬತ್ತುದು ಉಂತುದು ಪ್ರಸಾದ ನಟ್ಟೊಂದು ಇನಿ ಈ ಪೊರ್ತು ಈ ರಾತ್ರೆ ಮುಟ್ಟ ಉಂತುದು ಪ್ರಸಾದ ನಟ್ಟುದು ಪೋಪುನಂಚಿನ ಒಂಜಿ ಯೋಗ ಭಾಗ್ಯ ಹೆಚ್ಚಾದ್ ಬತ್ತ್ಂಡ್. ಪಂಡ ಆರ್ನ ಒಂಜಿ ಅಜ್ಜನ ಕಾರ್ಣಿಕಲ ಬೇರ್ನ ಒಂಜಿ ಭಕ್ತಿಲ ಮಾತ ಇತ್ತುದು ಇನಿ ಮುಲ್ಪ ಪರ್ಪುನ ಅಕ್ಲು ಉದ್ಯ ಆದಿಪ್ಪು ಸಂತಾನ ಭಾಗ್ಯಜ್ಞಂದೆ ಆದಿಪ್ಪು ಕೋರ್ಟ್ ಕೇಸ್ ಆದಿಪ್ಪು ಅಂಚನೆ ಒಂಜಿ ವ್ಯಾಜ್ಯಲ ಆದಿಪ್ಪು ಮತ್ತ ಬೇತೆ ಬರ್ಪುನಂಚಿನ ದುಡ್ಡುದ ವಿಚಾರಲ ಆದಿಪ್ಪು ಐಕ್ ಬತ್ತುದು ಮೇರೊಂಜಿ ಬತ್ತುದು ಅಜ್ಜನ ದುಂಬುಡು ಅಜ್ಜ ಯಾನ್ ಈರ್ನ ಮಿತ್ತೊಂಜಿ ಕೈ ಮುಗಿದು ಯಾನ್ ಅಕ್ಲೆ ಪ್ರಸಾದ ಮಲ್ಪೆ ಮೊಕುಲು ನಂಬುನಂಚಿನ ಕೆಲಸನ್ ಮಲ್ತ್ ಕೊರ್ಲೆ ಪಂಡ ಶೀಘ್ರವಾತಿ ಸಂಕ್ರಾಂತಿ ಪಂಡುದು ಭಕ್ತಿ ಸಂಕ್ರಾಂತಿ ಗನಗ ಬೇಲಿನ ಅಜ್ಜಿ ಮಲ್ಪಾದ್ ಕೊರ್ಪುನಂಚಿನ ಒಂಜಿ ಶಕ್ತಿ ಈ ಸಾನ್ನಿಧ್ಯ ಬತ್ತುಂಡು ಅವು ಅತ್ತಂದೆ ವಿಶೇಷವಾತ್ ಮೇರೆಗೊಂಜಿ ತರವಾಡು ಅಂಚನೆ ಧರ್ಮದೈವದ ಒಂಜಿ ಸಾನ್ನಿಧ್ಯ ಮೇರೆಗೆ ತಿಕ್ಕಂದಿತ್ತಂಡು ಅಂಚಿನಂಚಿನ ಪೊರ್ತುಡು ಮೂಲು ಪ್ರತಿಷ್ಠೆ ಆಪುನಂಚಿನ ಪೊರ್ತುಡು ತಂತ್ರಿದಾಟ ಬಣ್ಣಗಾರ್ ಪಂಡೆರ್ ಏಪ ನಿಕ್ಲೆ ತಿಕ್ಕುಂಡ ಆನಿ ಅಜ್ಜೆ ಒದಗಾದ್ ಕೊರುವೆರ್ ಆಡೆ ಮುಟ್ಟ ನಿಕ್ಲೆಗ್ ಸತ್ಯನಿ ಧರ್ಮದೈವ ಈ ಜಾಗೆಟ್ ಅಂಚ ಒಂಜಿ ವರ್ಷಗ್ ಒಂಜಿ ತಿಂಗಳು ಇಪ್ಪುನೆಗ್ ದುಂಬೇ ಮೊಕಲ್ನ ಸಾನ್ನಿಧ್ಯಡು ಆ ಪ್ರಾರ್ಥನೆ ಮಲ್ತನ ಆರ್ನ ಪಾತೆರೊಗು ಸರಿಯಾದ ಅಜ್ಜೆ ಮೊಕ್ಲೆನ ತರವಾಡ್ದ ದೈವೊನ್ಲ ಆ ಒಂಜಿ ತರವಾಡ್ದ ಒಂಜಿ ಇಲ್ಲುನ್ಲ ಮಲ್ಪಾದ್ ಕೊರಿಯೆರ್. ಅವೆಡ್ದ್ ಬೊಕ್ಕ ಬೇತೆ ಬೇತೆ ರೀತಿದ ಎಡ್ಡೆ ಎಡ್ಡೆ ಬೇಲೆಲು ಮುಲ್ಪ ಆವೊಂದು ಬತ್ತ್ಂಡ್. ಮೇರ್ ಕೊರ್ನ ಪ್ರಸಾದೊಗು ಅಜ್ಜನ ಶಕ್ತಿಡ್ ಮೇರ್ನ ಭಕ್ತಿಡ್ ಮಾತೆರ್ನಲ ಎಡ್ಡೆ ಬೇಲೆ ನಡತೊಂದು ಬತ್ತ್ಂಡ್. ಇತ್ತೆದಾತ್ ಪೊರ್ತುಡ್ಲ ಮಾತ ಒಂಜಿ ಸಂಕ್ರಾಂತಿದ ದಿವ್ಯ ಈ ಒಂಜಿ ಪರ್ವ ಕಾಲೊಡು ಮಾತ ರೀತಿದ ಎಡ್ಡೆ ಎಡ್ಡೆ ಸಂಸಾರೊಲು ಪೂರ ಸೇರ್ದ್ ಮಾತೆರೆ ಕೆಲಸಲಾ ಆವೊಂದು ಬಾರಿ ಪೊರ್ಲುಡು ನಡತೊಂದು ಬರ್ಪುಂಡು. ನನ ದುಂಬುಗ್ಲ ಈ ಕ್ಷೇತ್ರ ಬೆಳಗೊಡು ಮಾತೆರೆಗ್ಲ ಎಡ್ಡೆ ಆವೊಡು. ಅಜ್ಜೆರ್ ಕೊರ್ನಂಚಿನ ಅಜ್ಜನ ಮಟ್ಟೆಡ್ ದೆತ್ತ್ ಕೊರ್ನಂಚಿನ ಗಂಧ ಪ್ರಸಾದೊಡು ಏರ್ ಸಂಸಾರ ಬತ್ತುದು ಮೂಲು ಕಣ್ಣೀರ್ ದೀದ್ ಪ್ರಾರ್ಥನೆ ಮಲ್ತ್ಂಡ ಅವು ಶೀಘ್ರವಾದ್ ನಡತೊಂದು ಬರೊಡು. ಅಂಚಾತ್ ಅಜ್ಜಿ ಅನುಗ್ರಹ ಮಲ್ಪೊಡು ಮಾತೆರೆ ಸಹಕಾರಲ ಬೋಡು. ನನ ಈ ಜಾಗೆಡ್ ಉಂಬೆರೆಗ್ ಕುಲ್ಲೆರ ನೆಲೆ ಮಲ್ತ್ಂಡಲ ಮಿತ್ತುದ ಮಾಡ್ ದೇವಸ್ಥೆ ಆತಿಜಿ. ಐಕ್ಲ ಬೇತೆ ದಾನಿಲೆಡ ಪೂರ ಸಹಕಾರ ಕೇನೊಂದುಲ್ಲೆರ್. ಅಂಚಾದ್ ಇಪ್ಪುನಗ ಐಕ್ಲ ಮಾತ ಸಹಕಾರ ಕೊರ್ಪೆಂದ್ ಪಂತೆರ್. ಇತ್ತೆನೆ ಮುಲ್ಪ ಬೇತೆ ಬೇತೆ ರೀತಿದ ವಸ್ತುಲು ಪೂರ ಬತ್ತುದು ಅಜ್ಜೆರೆಗ್ ಒವ್ವಾ ದಾಲ ಇಜ್ಜಾಂಡಲ ಇನಿ ಮಾತ ರೀತಿಡ್ಲ ಒದಗಾವೊಂದುಂಡು. ನನ ದುಂಬುಗ್ಲ ಹೆಚ್ಚಿನ ರೀತಿಡ್ ಹೆಚ್ಚಿನ ಭಕ್ತೆರ್ ಬತ್ತುದು ಮಾತ ಎಡ್ಡೆ ಸೇವೆನ್ ಕೊರ್ಪುನಂಚಿನ ಭಾಗ್ಯ ಈ ಜಾಗೆಡ್ ಹೆಚ್ಚಾದ್ ಬರೊಡು. ಅಂಚಾದ್ ಇಪ್ಪುನಗ ಮಾತ ರೀತಿಡ್ಲ ಎಂಕುಲ್ಲ ಇತ್ತುದು ಮಾತ ಮುಲ್ಪದ ಗುರು ಹಿರಿಯೆರ್ ಇತ್ತುದು ಸಂಸಾರ ಸರ್ವೆರ್ಲ ಇತ್ತುದು ಮಲ್ಪುನಂಚಿನ ಈ ಬೇಲೆಗ್ ಅಜ್ಜನ ಸಂಪೂರ್ಣ ಸಹಕಾರ ಉಂಡು. ನನ ದುಂಬುಗ್ಲ ಅಂಚನೆ ಈ ರವಿ ಪಾಂಬಾರ್ ಪೂರ ಬತ್ತುದು ಮುಲ್ಪ ಒಂಜಿ ಭಕ್ತಿ ಗೀತದ ಒಂಜಿ ಇರ್ನ ಪುದರ್ಪಿನ ಮಾತ ಮಲ್ತುದು ಬಿಡುಗಡೆ ಮಲ್ತುದು ಅವ್ಲ ಬಾರಿ ಪೊರ್ಲುಡು ನಡತ್ ಬತ್ತುಂಡು. ನನ ದುಂಬುಗ್ಲ ಅಂಚಿನ ಅಂಚಿನ ಕೆಲಸೊಲು ಪೂರ ಎಡ್ಡೆ ರೀತಿಡ್ ಆವೊಡು ಅಕ್ಲೆಗ್ಲ ಎಡ್ಡೆ ಆವೊಡು ಐಕ್ ಪೂರ ಅಜ್ಜೆ ಅನುಗ್ರಹ ಮಲ್ಪೊಡು. ಅಂಚಾದ್ ಇಪ್ಪುನಗ ಇಡೆ ಮುಟ್ಟ ವಾ ರೀತಿಡ್ ಎಡ್ಡೆ ಆವೊಡು ನೆನ್ನೆಡ್ದ್ ಮೂಜಿ ಪಾಲ್ ನನಲ ಎಡ್ಡೆ ಆಪುಂಡು ಪನ್ಪುನ ಭರವಸೆ ಎಂಕ್ಲೆಗ್ ಉಂಡು. ಅಂಚಾದ್ ಇಪ್ಪುನಗ ದುಂಬು ಪೂರ ಎಡ್ಡೆ ಆವಡ್ ಮಾತೆರೆಗ್ಲ ಅಜ್ಜಿ ಸುಖ ಮುಖ ದೆಪ್ಪಾದ್ ಕೊರಡ್. ನೆಟ್ಟ್ ಎಂಕ್ಲ ಬತ್ತುದು ಒಂಜಿ ಮುಲ್ಪ ಒಂಜಿ ಪ್ರಾರ್ಥನೆ ಮಲ್ತುದು ಮಾತ ರೀತಿಡ್ಲ ಕೈ ಜೋಡಣೆ ಮಲ್ಪುನಂಚಿನ ಯೋಗನ್ ಅಜ್ಜಿ ಎಂಕ್ ಕೊರ್ತೆರ್. ಅಂಚಾದ್ ಇಪ್ಪುನಗ ಎಂಕ್ಲ ಅಜ್ಜಿ ಎಡ್ಡೆ ಮಲ್ಪೆರ್ ಪನ್ಪುನ ಒಂಜಿ ಭರವಸೆ ಉಂಡು. ಈ ಇಲ್ಲಡ್ದಕ್ಲ್ ಎಡ್ಡೆ ಆವೊಡು ಮುಲ್ಪ ಬರ್ಪುನಕ್ಲ್ ಎಡ್ಡೆ ಆವೊಡು ದುಂಬು ಮಾತ ಎಡ್ಡೆ ಆಪುಂಡು. ಐಕ್ ಬೋಡಾದ್ ಮುಲ್ಪ ಅವಡಾಯಿನ ಬೇಲೆಗ್ ನನ್ನ ಸಹಕಾರ ಮಾತ ಜನಕುಲು ಕೊರೊಡು ಮಾತ ಎಡ್ಡೆ ಆವಡ್ ಪಂದ್ ಅಜ್ಜನ ದುಂಬುಡೆ ಯಾನ್ ಪಾತೆರ ಬರ್ತದೆ ಅವಕಾಶ ಕೊರಿಯೆರ್. ನಿಕ್ಲೆ ಮಾತ ಯಾನ್ ಪ್ರೀತಿದ ಸೊಲ್ಮೆಲೆನ್ ಸಂದಾದ್ ಈ ಅಜ್ಜನ ದುಂಬುಡು ಈ ರಡ್ಡ್ ಪಾತೆರ.